ये मेरे ट्रीट देत गोर पेरगे मेरे बैंक डिपुनी कासग दाल तोंदरे वेलकम बैक टू माय यूट्यूब चैनल यानी नी डीमार्ट पोंदुल्ले यान डीमार्ट गोरला पोतिजी दुंबु अंड ओर सिटी सेंटर गोरना दान दुंबे पना पोदित्ते अज्जर्न कालाल ऐबोक कुड्ला ದಂಚಿ पोतुना निज्जि शॉपिंग पूरा डीमार्ट लंचनी ओरला पोतिजी फस्ट टाइम इनी डीमार्ट पोंदुल्ले दाददे तोंड्रंदे गोत्तिजी विथ ಫ್ಯಾಮಿಲಿ ಬ್ಲಾಗ್ ದಾರ ಒಟ್ಟಿಗೆ ಬರ್ಪೆ ಬಂತೀರು ಅಂಚ ಯಾಂತೆ ರಾಯ್ ಪೋಡು ಆರ್ಲೆಲ್ಲ ಪೋಪುನು ಐಬೋ ಇತ್ತೆ ಲೇಟ್ ನಮ್ ಪೋಯಿ ಒರ್ಂಬರಿಕ್ ಬರ್ರೆ ಬಂತೀನಿ ಇತ್ತೆ ಒರ್ಂಬರ ಅವನ್ ಬತ್ತನು ಬೇಗ ಪೋಡು ಬಳಿ ಪೋಯಿ ಎನ್ನ ಡ್ಯಾಡಿ ಎದುರು ಪೋಂದುಲ್ಲೇರು ರಾಯಿಗೆ ನೊಟ್ಟಿಗೆ ಬರ್ಪೇರಿಗೆ ಕರೆಂಟ್ ಬಿಲ್ ಕಟ್ಟಾರೆ ಯಾನು ಏಪಲ್ ಹೊರ್ತಿದಾಯ ಬೋಪ ಇಲ್ಲ ದಾಕ್ಲಿಂದ ಇಲ್ಲ ತಂದು ಪೋಪುಜಿ ಇದು ಕ್ವಶನ್ ಒಂಜಿ ಈಗ ಆನ್ಸರ್ ಮನ್ಪಡಪ್ಪ ದಾಯಿ ಇಲ್ಲ ಜನ ಇಜ್ಜತ ಯಾನು ಪೋಂಡ ಬೇಲಂಡು ಇಲ್ಲ ಜನಜ್ಜಿ ಕಂತೋಜ್ಜಿ ಬೊಕೇರು ಇಲ್ಲ ಉರ್ದು ಬಾರಾಪುಜಿ ಇಲ್ಲಿ ಉರ್ದು ಬಾರಾಪುಜಿ ಯಾನು ಯಾನಿತ್ತೆ ಅವ್ರ ಸೈಡ್ ಪೋನಾಗ ಅಪ್ಪ ಬೇಲೆ ಮನ್ಪೇರು ಇಲ್ಲಲ್ದ ಇತ್ತ ಅಪ್ಪ ಬಿದೈ ಪೋನಾಗ ಯಾನ್ ಬೇಲೆ ಮನ್ಪೆ ಇಲ್ಲಲ್ಲಿ ಬೇಲುಂಡದ ಈಗ ಬಾರಾಪುಜಿ ಒಟ್ಟಿಗೆ ಡಿಮಾರ್ಟ್ ಶಾಪಿಂಗ್ ಮಾಡಿದ್ರೆ ಇದೇ ಬತ್ತ ಸ್ವಲ್ಪ ಶೂಟಿಂಗ್ ಮಾಡ್ಬರಿದ್ದಿಲ್ಲ ಅಂಚ ಐತೆ ಇಂಕ್ಲು ಸಿಟಿ ಸೆಂಟರ್ ಹೋಪ ಪೋಯ್ ಸೆಂಟರ್ పోయి అల్ప ఇంక వాటిని తిక్కువ పంతేరు మీటప్ ఉండు అంచ మీట్ అయ్యారుండు ఆత్మీయన్ అంచ పోయి సిటీ సెంటర్ పోదుల్లా ಸಿಟಿ ಸೆಂಟರ್ ಬೈತ ಒಂಚಿ ಓಪನಿತ್ತೆ ಅದ್ರ 3rd ಫ್ಲೋರ್ ಡೊಲ್ಲೇರಿಗೆ
ಅಲ್ಪ ಓ ಬಾಯ್ಸ್ ಆಂಜೋಕ್ಲೆ ಬರ ಡ್ರೆಸ್ ಬ್ಯಾಗ್ ಬರೋಂಡು ಅದು ಮೂರ್ತಿ ಚಿಕ್ಕದಾದ್ರು ಕಿಟ್ಟಿ ದೊಡ್ಡ ಎಲೆಕ್ಟ್ರಿಕ್ ಆಡ ಮಸ್ತ್ ಖುಷಿ ಅಲ್ಲ ಸೊ ಇಂಕ ಮಸ್ತ್ ಖುಷಿ ಆಗ್ತದೆ ಬೊಕ್ಕ ಫೈನಲ್ ಇಂಬೆರ್ ತಿಕ್ಕದ ಯಾನ ರೀಲ್ಸ್ ಉಂಟು ಬಟ್ ಬೇರೆ ಮಸ್ತ್ ಯೂಟ್ಯೂಬ್ ಕೂಡ ಮಸ್ತ್ ಫೇಮಸ್ ಆಗಿದೆ ನಾನೆಲ್ಲ ಮಲ್ಲ ಸ್ಟಾರ್ ಆಗೋದು ಮಸ್ತ್ ಖುಷಿ ಆಗ್ತದೆ ಇಂಬೇರು ಮೀಟ್ ಆಗೋದು ಪಂಡ ಯಾನ ಕಾಲ್ಡ್ ಬಂದಿದ್ದೆ ಮೀಟ್ ಆಗ ಫಸ್ಟ್ ಯೂಟ್ಯೂಬರ್ಸ್ ನಕ್ಲು ಬೊಕ್ಕ ಸೆಲೆಬ್ರೇಟ್ ನಕ್ಲು ಮೀಟ್ ಮಾಡ್ಬೋದ ಪನ್ನಾಗ ಬಂದಿರ ತೊಂದರೆ ಇತ್ತು ಕಾದು ಕಂಡು ಬಟ್ ಇಂಬೇರು ಸೆಲೆಬ್ರಿಟಿ ಯೂಟ್ಯೂಬ್ 10K 30K ಓಡಾಡ ಏಸು ಬಾಗಾಡ ಇಂತೆ ಗೊತ್ತುಂಡವು ಪಂಡ ಆ ಜನಕ್ಕೆ ನಮ್ಮ ಹೆಚ್ಚಿಗೆ ಪುರ ಬಾಡೋಡಾಟ ಇದು ಐದು ನಿಂತಿಲ್ಲ ಇದು ರೀಲ್ಸ್ ಕೂಡ ಸಕ್ಕತ್ ಕ್ಲಿಯರ್ ದಿಡೆ ಬೈದೇರು ಅವಳು ತಾನೆ ಅಂಗಡಿ ಜನಿಗ್ಲೆಗ್ ಅಂಗಡಿ ಉಂಟು ಬಟ್ ಇನ್ನಂಚಿ ರಂಜಿತ ಮೀಟ್ ಮಾಡ್ಕೊಡು ಬಂದಿಟ್ಟೆತ್ತ ಮದಿಮೆ ಆಂಡ ನಿನ್ನ ಲೆಪ್ಪು ಅಂತ ಏಪ ಮದಿಮೆ ಹಪಾರ ಯಾನ್ ಕಾತೊಂದೆಲ್ನೆ ಮಾರ ಸೊ ಎಂಕ್ಲಿಗೆ ಒಂಜಿ ಬ್ಲಾಗ್ ತಿಕ್ಕೊಂಡತ ಸೊ ಮದಿ ನಾನಗೆ ಬಂದೆ ಇತ್ತ ಅರ್ಜೆಂಟ್ ಇತ್ತು ಕಾಸು ಮಾಡ್ಕೊಡತ್ತ ಓಕೆ ನಿಕ್ಕ ಪುರ ಮಲ್ಲ ಮಲ್ಲ ಗಿಫ್ಟ್ ಕೊರಡತ್ತ ಅಮ್ಮ ದೇವರನೆ ಸೊ ಸೊ ಐಕ್ ಫಸ್ಟ್ ಕಾಸು ಮಾಡ್ಕೊಡ ಇನ್ನೊಟ್ಟಿಗೆ ನನ್ನೆಲ್ಲ ಎಡ್ಡೆ ವಿಡಿಯೋಸ್ ಬಿಟ್ಟು ನಾ ಐಫೋನ್ ದೆಪ್ಪನಾರ್ಗೆ ನೆಕ್ಸ್ಟ್ ಯಾನ್ಲ ದೆಪ್ಪನಾಲು ಯಾನ್ ಇತ್ತೆ ಇಚ್ಚಿ ಬರ್ಪಿ ವರ್ಷ ಐಫೋನ್ ಯಾನ್ ದೆಪ್ಪೆ ಈ ವರ್ಷ ಎಂದ ಇತ್ತೆ ಐಫೋನ್ ಎಪ್ಪುನಿ ಎನ್ನಾನಿ ಫೋನ್ ಐಫೋನ್ ಅಂಡ ಆ ಐಫೋನ್ ಅದು ಈ ಐಫೋನ್ ಕಿನ್ನಿ ಐಫೋನ್ ಅಂಡ್ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪ್ಲೆ ನಾಚಿಗೆ ಅಪ್ಪನ ನಾಚಿಗೆ ಚತ್ ಸೆಲೆಬ್ರಿಟಿ ನಕ್ಲೆ ಇದಾದ ನಾಚಿಗೆ ನಾಚಿಗೆ ಪುರ ಊರಿಂದ ಆಚಿಗೆ ಬಟ್ ಏನ್ ಪಾತ್ರ ಅವ ಅವಳೆ ಬುರ್ದು ಬರೋಡು ಸಿರಿಯಾಡೆ ದಾದ ಪಾತ್ರ ಅಕ್ಲೊಟ್ಟಿಗೆ ಬೈದು ನಕ್ಲೆಗ್ ಮಕ್ಕಳೊಲ್ತು ಕರಡಿಲ್ ತಪ್ಪಂದ ಇದೆ ಬಟ್ ದಾದ ಪಂಡ ಇನ್ನ ಮೆಗ್ದಿನಿ ನಾನು ಫಸ್ಟ್ ಟೈಮ್ ಮೆಗ್ದಿನಿ ಇಸ್ನೆಟ್ ಹೋಟೆಲ್ ತಗೋತಿಜಾರ ನಮ್ಮ ಪಂಡ ಟೈಮ್ ಸ್ಪೆಂಡ್ ಮಾಡ್ಕೊಂಡೇ ಕಮ್ಮಿ ಓ ಬಿಸಿ ವರ್ಕ್ ಕಾಸು ಮಲ್ಪನಿ ಕಾಸು ನನ್ಸಲ್ಲ ನಾನು ಇನ್ನೂ ವರ್ಕ್ ಮಾಡ್ಕೊಂಡಿದ್ದೆ ಅಲ್ಲಿ ಕಲ್ತ್ಕೊಂಡಿದ್ದ ಸೊ ಇಲ್ಲಿ ಫೈನಲ್ ಹೇಳಿದ್ವಿ ಒಂದು 6ಗೆ ಎಕ್ಸಾಮ್ ಲಾಸ್ಟ್ ಅಲ್ಲಿ ಸೊ ನಾನು ಡಾಟ್ ಮುಗಿಂದು ఒక రెడ్డి రెడ్డి పిల్లలే ఓటికి పోతున్నారు ನಾ ಸ್ಟಾರ್ಟ್ ಮಾಡ್ಬಿಳೆ ಬ್ಲಾಗ್ ಯಾರು ಲೋಕ್ ಮಾಡ್ತಾರೆ ಯಾ ಪನ್ಪೆ ಪಾತೇರ್ರಂತೀರಿ ಸೊ ಸೊ ನಾ ಹೇಳ್ದಲ್ಲ ಯಾರನ್ನು ಮೀಟ್ ಆಗ್ತೇನೆ ಅಮ್ಮೋ ದೇವಾ ಕನ್ನಡ ಬರ್ಪುಜಿ ನನ್ನ ರಂಜಿತ ಕನ್ನಡ ಮರೆತು ಹೋತು ಫೇಮಸ್ ಇವ್ರು ಕೂಡ ಅವ್ರ ಜೊತೆ ಇನ್ನೊಬ್ರು ಕೂಡ ಇದ್ದಾರೆ ಗೀತಾ ಫ್ಯಾಮಿಲಿ ಬ್ಲಾಗ್ಸ್ ಅಂತ ಇವ್ರು ಕೂಡ ಹೇಗಿದ್ದೀರಾ ಎನ್ನಡಕ್ಕೆ ನಿಜ ತೂಲೆ ಗಾಯ್ಸ್ ತೂಲೆ ಗಾಯ್ಸ್ ಎನ್ನಡ ಒಂಜಿ ಎಂಚೊಲ್ಲರಿಂದ ಕೇಂದಿಜೆ ಇಲ್ಲಿ ರಾಯತ್ ಎಂಕ್ಲು ನೀವಿಬ್ರು ಕೂಡ ನಮ್ಮ ಮನೆಗೆ ಬರ್ಬೇಕು ಹಾ ಮದ್ವೆ ಆದ್ರೆ ಮಾತ್ರ ಬರುದು ಆಯ್ತಾ ನಂಗೆ ತುಂಬಾ ಖುಷಿ ಮೇರೆ ಟ್ರೀಟ್ ದೆತ್ ಕೊರ್ಪೆರಿಗೆ ಮೇರೆ ಬ್ಯಾಂಕ್ ಡಿಪ್ಪುನಿ ಕಾಸಿಗೆ ದಾಲ ತೊಂದರೆ ಬೇರೆ ತೂತು ಮಕ್ಕಳೊಟ್ಟಿ ಇಂಬೇರಿನೊಟ್ಟಿಗೆ ಬೈದು ನಾರ್ಲ ಬಿಡ್ತು ಆತ್ಮೀಯ ಒಫಿಷಿಯಲ್ ದಾಲ ಇಚ್ಚಿ ಅಂಚನ ಒಂದು ರೀಲ್ಸ್ ಮಾಡ್ತಿದ್ದು ಫೇಮಸ್ ಆತೀನಿ ಎಂಕಲ್ ಪುರ ಒಂಜಿ ಬಾಲೆ ತಿಕ್ಕಲೆ ಗಾತನು ಬ್ಲಾಗ್
ಆಯ್ತು ಈ ಕಡೆ ಒಂದು ದಾದಾ ರೀಲ್ಸ್ ಮಲ್ಪೆರಿಜ್ಜ ಡ್ಯಾನ್ಸ್ ಮಲ್ಪೆರಿಜ್ಜ ಡ್ಯಾನ್ಸ್ ಓಲು ಏ ಯಾ ಮುಲ್ತುರ್ ತಿಟ್ಲಾಗಿ ಇರ್ಲಾಗಿಲ್ಲ ಇದು ಬೊಕ್ಕ ವ್ಲಾಗ್ ಒಂದು ಮನ್ಪ ರೀಲ್ಸ್ ರೀಲ್ಸ್ ಇರ್ಲಾಗಿಲ್ಲ ಫಸ್ಟ್ ಇರ್ಲಾಗಿಲ್ಲ ಇರತ್ತಾ ಫೇಮಸ್ ಇಪ್ಪನು ದೇವರನೆ ಬೇರ್ನೊಟ್ಟಿಗೆ ಬೈದು ನಕ್ಲ ಕಾಣೆ ಆಯ್ತೀರ್ ನನ್ನೈತೆ ಅನೌನ್ಸ್ ಮಲ್ಪಡ ಮುಲು ಜೋಕ್ಲನ ಗೊಬ್ಬುನ ಹೌಸ್ ಆಫ್ ಟಾಯ್ಸ್ ಒಂದೊಂದು ವೇಷ ಅಂತ ಬರತ್ತ ರೀಲ್ಸ್ ಇಡು ಅಂಚನೆ ಉಂಡುಲ್ಲ ಇಂದು ನೆರ್ದು ಕಂಕನಾಡಿರು ತಪ್ಪ ಒಂದು ಬೈದ್ಲೆ ಕಾತಂದು ಈರ್ ನಾನೆಲ್ಲ ಉದ್ದ ಅವಡು ಅಂತೆ ಈರ ರೀಲ್ಸ್ ಮಲ್ತದ ಇಂಪ್ರೂವ್ ಅಪ್ಪನದ್ದು ಅಂತ ಉದ್ದ ಅವಡು ಎನ್ನ ಇರ್ತಿಲ್ಲ ಎಲ್ಲಿ ದಾದಂಡಲ್ಲ ಪನೇರ್ ಇತ್ತಿಂಡ ಪಣ್ಣ ಬೇಗ ಬೇಕಾದ ಪಂಪು ನೆನ್ಪಂಡೆತ್ತ ಜೊತೆಗೆ ಮಸ್ತ್ ಖುಷಿ ಆಯ್ತು ಫ್ರೆಂಡ್ಸ್ ಯಾನ್ ಇಂಬರ ಹೊರತು ಬಟ್ ಇಂಬರ ನನಂಜು ಹೋಗತ್ತಿದ್ದೇನೆ ಈಗ ಸೊ ಮತ್ತೆ ರಡ್ಡು ನನಗೆ ಸಪೋರ್ಟ್ ಮಾಡ್ತೀವಿ ಸೊ ಎಂತೆಲ್ಲ ಸಪೋರ್ಟ್ ಮಾಡಿ ಸಬ್ಸ್ಕ್ರೈಬ್ ಫೋನಾಗ ಹೆಂಗೆ ದಾದಾ ಪುರ ಬಟ್ ಒಂದರೆ ಇಜ್ಜಿ ಇಜ್ಜಿ ಫಸ್ಟ್ ಯಾವ್ದು ಕಾಲ್ಡ್ ಪಣ್ಣದಿರ್ತಾರವ ಇತ್ತೆ ಉತ್ಸಾರ ಆಗ್ತೀರ ಫುಲ್ ಅವಕ್ಕೆ ಪನ್ಪುನಿ ಇಂಪ್ರೂವ್ ಇಂಪ್ರೂವ್ ಸೊ ಇಮ್ಮೇಲೆ ಮಸ್ತ್ ಇಂಪ್ರೂವ್ ಆಗೋದಿಲ್ಲ ನಾನೆಲ್ಲ ಎಕ್ಸ್ಟೆಡ್ ಇಂಪ್ರೂವ್ ಆಗೋದು ಇಂಥ ಕಥೆ ಅವು ಇಂಜಿನ ಸಬಕರೈಸ್ ಮಾಡ್ಕೊಳ್ಳಿ ಸಪೋರ್ಟ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೇರೆ ಓಲಾಂಡ್ ಅಂದಿದ್ದು ತೂತಾರ್ನ ಹಿಂಗೆ ಕಮೆಂಟ್ ಮನ್ಪ್ಲೆ ಸುಳ್ಳ್ಯಾಡ್ದು ಏತ್ ಬಸ್ ಬರಡು ಮೂಜಾ ರಡ್ಡ ನಂಬೋಲಿಯಾ ಅಂದಂತ ಕಾಲ್ ಬಂದಿದ್ದ ಸೊ ಶಾಪಿಂಗ್ ಲೈಕ್ ಮಿಕ್ಕಿಗೋಸ್ಕರ ಆಲೆಗೋಸ್ಕರ ಕೋನಿಯ ಬಾತವ ಇದೆ ಉಂಟು ಸೊ ನನಗೆ ಬೊಕ್ಕ ಪೋಪುಡು ಶಾಪಿಂಗ್ ಮಕ್ಕಳ ಪಾರ್ಕ್ ಎದ್ದು ಪೂರ ಮಸ್ತ್ ಖುಷಿ ಅಂಡ್ ಇಮ್ಮಿಡಿಯೇಟ್ ದಾದಾನ ಒಂದು ಪ್ರಾಜೆಕ್ಟ್ ಮಾಡ್ಕೊಡೊಂದು ಆಸೆ ಉಂಟು ಡೈರೆಕ್ಟ್ ಅದೇ ಇತ್ತಿನ ಏನ ವೀಡಿಯೋಸ್ ಪೂರ ತೂಪೇರಂತ ಸೊ ಆ ಕಡೆ ಅನ್ಪನ್ನೋದಿಲ್ಲ ಇಮ್ಮೇಲೆ ಮಸ್ತ್ ಸಪೋರ್ಟ್ ಮಾಡ್ತೀವಿ ಪಂಡ ಎಂಗ್ಲ ಹೀರೋಯಿನ್ ಬೇರುಳ್ಳೇರು ಯಾನ್ ಸೈಡ್ ಆಕ್ಟ್ ಮಲ್ಪೆ ಇದು ಅಂಚೆ ಏಪಲ ಪಂಡ್ರ ಬಲ್ಲಿ ಅವಕಾಶ ತಿಕ್ಕೊಂಡು ಪಂಡ್ರ ಟೈಮ್ ಬರಡು ಎಸ್ ಪಂಡ್ರ ಪೂಜಿ ಇರ್ನ ಟ್ಯಾಲೆಂಟ್ ಹೀರೋಯಿನ್ ನಾವು ನಮ್ಮ ಏಪಲ ಆಯ್ರ ಬಲ್ಲಿಂದ ಪಂಡ್ರ ಬಲ್ಲಿ ಎಸ್ ಪಾಸಿಟಿವ್ ಓಲ ಆಪುಜಿಂದ ಇಜ್ಜಿ ಆಪುಂಡು ಮಾತ ಸಾಧ್ಯ ಆಪುಂಡು ಓಲ ಆಪುಜಿಂದ ಇಜ್ಜಿ ಪ್ರಯತ್ನ ಬರಡು ಗೊತ್ತು ಸೊ ಇಂಕ ಮಸ್ತ್ ಖುಷಿ ಆಗೋದು ಪಂಡ ಎಕ್ಸ್ಪ್ಲೈನ್ ಮಾಡ್ಕೊಡೋದು ಬ್ಲಾಂಕ್ ಒಂದದ್ದು ಆದ್ರೆ ಎಕ್ಸ್ಪ್ಲೈನ್ ಮನ್ಪೆರೆ ಸಾಧ್ಯ ಇಜ್ಜಿ ಅವು ಮೂಮೆಂಟ್ ಅನ್ಸ ಒಂಚಿ ಮತ್ತೆ ಉಪ್ಕೊಂಡು ಹಾಕ್ಲು ಬನ್ನದಾದ ಅದನ್ನು ಪಾತಿರ್ಲಿಲ್ಲ ಓಕೆ ಫೈನ್ ಬಟ್ ಪಾತಿರ್ಲಿ ಹೋಗ್ಬೇಡಿ ಬಟ್ ಕೆಲವರಿಗೆ ಆಕ್ಟಿವಿಟಿ ಕೊಟ್ಟು ಸೀದಾ ಮತ್ತೆ ಹಾಯ್ ಬಾಯ್ ಬಟ್ ಇನ್ಸತಿ ಬೇರೆ ಎಲ್ಲ ಲೆಕ್ಕ ಮಿತ್ತುಲ್ಲೇ ಫಸ್ಟ್ ಕೊಂಚ ಬಾಲೆ ತಿಕ್ಕಲಿಕ್ಕೆ ಆಗ್ತದೆ ಬಾಲೆ ಮಸ್ತ್ ಕೈ ಪಲ್ಸನ್ನ ಫುಲ್ ಆಫ್ ಒಳ್ಳೆ ಪಾತಿರ್ಲಿಲ್ಲ ಮಸ್ತ್ ಖುಷಿ ನನಗೆ ಪಂಡೆಲ್ಲ ಮೀಟಪ್ ಎಂಕ್ಲು ನಿಕ್ಲು ಈರು ಸುಳ್ಳೆ ಬಂದಾಗ ಪನೋಡು ಪಾರ್ಕ್ಗಳು ತೊಂಬೋಗ್ತಾರೆ ಈರ್ನನ್ನೇ ಪಾರ್ಕ್ ಈರೇ ಸ್ಥಾಪನೆ ಮಾಡಿ ಪಾರ್ಕ್ ಸ್ವಲ್ಪ ಬಲೆ ಓಕೆ ಯಾನ್ ಈರ್ನ ಮದುವೆಗೆ ಬರ್ಪು ನಿನ್ ಡಿಸೈಡ್ ಆದ್ರೆ ಸಾರಿ ಆಯ್ತು ನಿಮಗೂ ಬರೋಡಿ ಪೂರ ಮಾಡ್ಕೊಡಿ ಯಾನ ಕಾತಿಲ್ಲ ನಾಲ್ ದಿನ ದುಂಬೆ ಬರ್ತೆ ಮದುವೆ ಬರೋಡು ನಾಲ್ ದಿನ ದುಂಬೆ ಬರ್ತೆ ಐಫೋನ್ ಪೂರ ಬರ್ಪುಡ ಬರೋಡೆ ಆಕ್ಚುಲಿ ಎನ್ನ ಮದುವೆಗೆ ಬರ್ಪಲ್ಲಿ ಕಾಣ್ತಲ್ಲ ಬರ್ಪಲ್ಲಿ ಯೂಟ್ಯೂಬ್ ಚಾನಲ್ ಸಾಮಿಯಾನ್ ಪೂರ ಎನ್ನನೆ ಯಾನೆ ಬಾಡ್ನೆ ಮೂರು ಜನ ತಗೊಂಡಿಲ್ಲ ದಾದ ಪೂರ ಪನ್ನೊಂದಿಲ್ಲ ನಿಮ್ಮಲ್ಲಿ ಬರ್ಪಲ್ಲ ಎನ್ನ ಮದುವೆಗೆ ಸೊ ಪೂರ ಸಪೋರ್ಟ್ ಮಾಡ್ತೀವಿ ನಿಮ್ಮಲ್ಲಿ ನಾ ಯೂಟ್ಯೂಬ್ ಚಾನಲ್ ಓಕೆನಾ ಮಾತಾಡಿಗ್ಲ ಸಪೋರ್ಟ್ ಮಾಡ್ಲಿ ಅಂಚೆನೆ ಇತ್ತೆ ಇಂಗ್ಲ ತಿನ್ಯಾರೆ ಪೋಪ ದಾದಾಂಡಲ ಬೇರೆ ಪಾತೆರ್ದು ಹಿಂಗೆ ಬಚ್ಚಿಂಡು ಅಂಚೆನೆ ಬ್ಲಾಗ್ ಇಡ್ಲ ಪಾತೆರ್ದು ಬಚ್ಚಿಂಡು ಇತ್ತೆ ಇಂಗ್ಲ ದಾದಾಂಡಲ ತಿನ್ನೋಡತ್ತ ಐಕಿತ್ತೆ ಪೋಯಿ ಮಿತ್ತು ಫ್ಲೋರ್ ಟಿಪ್ಪನಿ
ದಾದ ತಿನ್ಪನ ಬಡಾ ಪುಂಡು ಯಪ್ಪ ನೆಕ್ಕದಾದ ಬಡ ಈ ತಿಪ್ಪುನಿ ವಾವ್ ನನ್ನೊಟ್ಟಿಗೆ ಬಂದು ಹೀರೋಯಿನ್ಸ್ ಪಾಪ ವಿಡಿಯೋ ಮಾಡ್ಲಿಕ್ಕೆ ಆಗುದಿಲ್ಲ. ನಂಬೇರ್ನೊಟ್ಟಿಗೆ ಬೈದ ಅಕ್ಲೆ ಪೋಡಿಗೆ ಆತನ್ ಪಾಪ ದೂರ ಪೋತೆ ಸೊ ದಾದ ದೇತೊಂಡಾರು ನಿಕ್ಲು ಬೈದಿಂದಾಯೆ ದಾದಂಡಲ್ಲಿ ದೇತೋ ನೋಡು ಬಟ್ಟಿ ಬಕ್ಕ ಓ ಕನ್ನಡನಾ ಹಿಂಗ್ ಬರ್ಪೂಜಿ ಕನ್ನಡ ಎಂತ ಗೊತ್ತುಂಟಾ ಎಂತ ತಕೊಂಡ್ರಿ ಅಂತ ಕೇಳಿದ್ದು ನಾನು ತಗೊಂಡು ಇಲ್ಲ ಇದರಲ್ಲಿದೆ ತೋರಿಸುದಿಲ್ಲ ನಾವು ತಗೊಂಡದ್ದು ಯಬ್ಬೋ ಅಯ್ಯೋ ದೇವ ಕಾಸ್ಟ್ಲಿ ಸಣ್ಣ ಐಟಮ್ ನಮ್ಮದು ಮಸ್ತ್ ಕಾಸ್ಟ್ಲಿ ಇದ ನಿಮ್ಮ ಸಿಕ್ಕಲ್ಲ ನಾನು ಮಾತೆರ್ಲ ತಿನ್ಪೇರವೇ ಏರ್ಲ ತಿನ್ನಕ್ಲಿಜ್ಜೀರ್ ಯಬ್ಬೋ ಮೂರು ಮಸ್ತ್ ರಶ್ ಉಂಡು ಉಂಡು ಚಿಕನ್ ಬಿರಿಯಾನಿಯಾ ಒಂದು ವೆಜ್ಜಿಗೆ ಓಕೆನಾ ಅದಾದ್ಮೇಲೆ ಫುಡ್ ಆರ್ಡರ್ ಮಾಡ್ದ ಏತ್ ಬಿಡ್ತು ಬರ್ಪುಂಡಿ ಬೇರೆ ಹೋದಕ್ಕೆ ಏನಂದಿಲ್ಲ ಏತ್ ಗಂಟೆ ಬರ್ಪುಂಡಿಗೆ ಏತ್ ನಿಮಿಷ ಬರ್ಪುಂಡ ಏತ್ ಗಂಟೆ ಬರ್ಪುಂಡು ಅವು ತಕ್ಕ ತಗೊಂಡು ಈಗ ಅವು ನಮ್ಮ ಸೂರತ್ ಬರ್ಕೊಂಡು ಆರ್ಡರ್ ಮಾಡಿ ನೋಡು ಒಬ್ಬೋ ಎಂಕ್ಲೆನ್ ತೂದು ಬೇರೆಗ್ ಮರತ್ತೆ ಪೋಣ ಅಂದ್ ಭಾಷೆನೆ ಇರೆಗ್ ಎಂಕ್ಲೆನ್ ತೂದು ಭಾಷೆನೆ ಮರತ್ ಪೋಣ ಅಂದ್ ಚದಲ್ಲ ಇದ್ವಿ ಬಟ್ ನಾನು ಕಲ್ತಿದೆ ಬರ್ತದೆ ಅದೇ ಅರೆಗೊಂಚೂರು ಅರೆಗ ಅವು ಕೊಂಕಣಿ ಆತಾ ನನ್ನ ಕೊಂಕಣಿ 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 ಅಂತ ನಾನು ನಾಯಕ್ ಕೊಂಕಣಿ ಎಂಕ್ ದಾಲ್ ಅರ್ಥ ಆಗುಜಿ ಕೊಂಕಣಿ ಈ ಕೊಂಕಣಿ ಮಾತಾರ ನಂಗೆ ಅರ್ಥ ಆಗುಜಿ ದಾಲ್ ಅರ್ಥ ಆಗುಜಿ ನಾನು ಆರ್ ಎಸ್ ಪಿ ಕೊಂಕಣಿ ವ್ಯತ್ಯಾಸ ಆರ್ ಎಸ್ ಪಿ ಕೊಂಕಣ ನಾಯಕ್ ಅಂತ ಆರ್ ಎಸ್ ಪಿ ಕೊಂಕಣಿ ಅಂಚ ಅಂಚ ಹಾ ಫಾರಿನ್ದನ ವಾಚ್ ಫಾರಿನ್ದನ ಅವು ಒಂದು ಕೊಲ್ಲಬದು ಪ್ರಮೋಷನ್ ಯಮ್ಮ ದೇವರೇ ಆವಳಿ ಮಾರೆ ಎಂಗ್ಲೇಬ್ರು ಬರ್ಪುಜಿ ಎಂಗ್ಲೇಗ ಮೋನೆ ಪೂಜಿ ನಾನೇ ಬರ್ಪು ಅಂದಂದು ನೋಡಿ ಫ್ರೆಂಡ್ಸ್ ನಾವು ಇವಾಗ ಬಿರಿಯಾನಿಗಾಗಿ ಕಾಯ್ತಾ ಇದ್ದೇವೆ. ರಂಜಿತಾ ಆತ್ಮೀಯ ಅವರ ತಂಗಿ ಹಾಗೂ ಆತ್ಮೀಯ ಅವರ ಫ್ರೆಂಡ್ ಜೊತೆ ನಾವು 5 ಬಂದಿದ್ದೇವೆ ಇಲ್ಲಿ ಬಿರಿಯಾನಿಗಾಗಿ. ನಾನು ವೆಜ್ ಬಿರಿಯಾನಿ ಕಾಯ್ತಾ ಇದ್ದೇನೆ. ನಾನು ವೆಜ್ ವೆಜ್ ಮಾತ್ರ ಬಂದದ್ದು, ನಾವು ವೆಜ್ ಅಲ್ಲ, ನಾನ್ ವೆಜ್. ನೀವು ಯಾಕೆ ವೆಜ್? ಚಿಕ್ಕ ತಿನ್ನಿ ಅಂದರೆ ಸಣ್ಣಕ್ಕಿರುವಾಗಿಂದ ಸಹ ವೆಜ್ಜೆ. ಅದು ಸಹ ನನಗೆ ರಪ ಕನ್ನಡ ಬರೋದಿಲ್ಲ. ಅದು ತುಳು ಮಾತಾಡಿ ಆಗುದೇ ಇಲ್ಲ ಕನ್ನಡ ಮಾತಾಡಲಿಕ್ಕೆ. ಕಾಲೇಜಲ್ಲಿ ತುಳುವೇ ಮಾತಾಡೋದು ನಾವು. ನೀವ್ಯಾಕೆ ಕಲೀಲಿಲ್ಲ ತುಳು? ಹಾಂ, ಎಂಗ್ಲ ಫುಡ್ ಬರ್ತುಂಡು. ಏನು 12 ಮಿನಿಟ್ ಬಂದದ್ದು ಅರ್ಧ ಗಂಟೆನೇ ನಾನು.
ಆರ್ಡರ್ ಮಾಡಿದ ಫುಡ್ ಬಂತು ಬಿರಿಯಾನಿ. ನೋಡಿ ರಂಜಿತಾ ಹಾಗೂ ಆತ್ಮೀಯವರು ಊಟ ಮಾಡ್ತಾ ಇದ್ದಾರೆ, ಜೊತೆಗೆ ಅವರ ಫ್ರೆಂಡ್, ಅವರ ತಂಗಿ ಕೂಡ. ಇಂಚ ಬರ್ಕೊಂಡು ಮಾರೆ ಮತ್ತೆ ಬೋಲ್ತು ಚೋಜಿ. ड्रेस तो ये बೈದಿರು ಮಕ್ಕಳ ಜೋಕ್ಲೆಗ್ ಒಲ್ತ ಜೋಕ್ಲೆಗ್ ಈ ಬಾಲೆಗ್ ಡ್ರೆಸ್ ಇರ್ದಾದ ಕಿಚನ್ ಐಟಮ್ ದೇತೊಂಡ್ರೆ ಬೈನ ಇಂದೊಂಚೂರು ಜಾಸ್ತಿ ಆನ್ 10 ರೂಪಾಯಿದ ಡ್ರೆಸ್ ಎಲ್ಲ ಉಂಟು 10 ರೂಪಾಯಿದ ಇದು ಬ್ಯಾಗ್ ऑफिशियल आत्मीय ऑफिशियल तुला निघला आत्मीयानं ಕಪ್ಪುದ ಚೀಲ ಅದಂತಿದ್ದು ಬ್ಲಾಗ್ ಮಂತ್ ಎಂಕ ಗೊಂಬೆ ತೊಟ್ಟಿಗೆ ಒಂದು ಸೆಲ್ಫಿ ತೆಪ್ಪುಡು ಅದ ಏ ಹಾಯ್ ಇರೆ ಬೋಡ ಇಂಜಿನ ಟೀ ಶರ್ಟ್ ದೇತೊಂಡ್ರಂಡ ನಮ್ಮ ವಿಡಿಯೋ ಮಲ್ಪನಾಕ್ಲಾಂಡ ಒಂಚೂರು ಫ್ರೀ ಅಪ್ಪ ಅವಡ ಫ್ರೀ ಅದತೆ ಮಸ್ತ್ ಸೈಲೆಂಟ್ ಒಂಚು ಗೊಂಬೆ ಉಂಟು ಜೋಕ್ಲೆ ಪುರದ ಅದ ಎಟ್ ಒನ್ ಬೈ 1 get 3 ಹೌ ಭಯಂಕರ ಮಾರೆ 62% ಆಫ್ ಮಸ್ತ್ ಉಂಡು ಮಸ್ತ್ ಐಟಮ್ ಮಸ್ತ್ ಇಂದು ಪೂರ ಬೊರ್ಚ್ ವೇಸ್ಟ್ ಅವು ಬ್ಲಾಗ್ ಮಲ್ದಿಜಾರ 99 ರೂಪೀಸ್ಗೆ ದಾದ ತಿಕ್ಕೊಂಡು ಬೋರ್ಡು ನಿಕ್ಲೆಗ್ ಓಯ್ ಇಲ್ಲ ಚಮಚೆ ಇಜ್ಜಂದ್ ಮಕ್ಳಿಗೆ ಚಮಚೆ ಇಜ್ಜೆ ಇಲ್ಲಲ್ಲ ಒಂಜಿ ಕೊನೋಲೆ 99 ಓನ್ಲಿ ಫ್ಲವರ್ ಪಾಟ್ ಉಂಡು ಲಾಕ್ಲಾಡಿ ಪೋಯಿ ಏರ್ನೆಲ್ಲ ಬಲ್ಬ್ ಇಜ್ಜಿ ಏ ಅವೆಡ್ಡುಂಡು ಕೃಷ್ಣ ಅಲ್ಲ ಆಫರ್ಗೆ ಸ್ಪೆಷಲ್ ಆಫರ್ 599 ನಿಗಳೆಲ್ಲ ಜಾಲ್ಡ್ ದಿವಲಿ ಪಾಟ್ ಕೂಲು నేను ತುಮನ್ పోయా ಬಂಗ 29 ಇಂಚಿನ ಲೋಟೆ ಮುಲ್ ತಿಂಡಿ ಪಾನಿಪುರಿ ತಿಂಡಿ ದಾದೆ ಫ್ರೂಟ್ಸ್ ತು ಅಲ್ಲೇ ಕೊಡ್ತಾರೆ ಗೈಸ್ ಮುಲ್ ಮೀನುಂಡು ಕೋರಿ ಉಂಡು ಮೀನುಂಡು 65 ಮಲಮಲ್ಲ ಮೀನುಂಡು ಉಂಗೀರ್ ಮೀನುಂಡು ಅಂದಿ ಮಲಮಲ್ಲ ಮೀನು ಇಲ್ಲ ಅಮ್ಮ ಬೇಲೆ ಮಲ್ಪೇರು ಬುಕ್ಕದಾನೆ ಬೈಯಾಗ ಎತ್ತಿನ ನಾಡಿಲ್ಲದೆ ಅಂದು ನಾವು ಚಾಕ್ಲೇಟ್ ಅಷ್ಟನ್ ಚಾಕ್ಲೇಟ್ ಇಂದು ಫೇವ್ರೆಟ್ ಪ್ಲೇಸ್ get one free buy one get one free wow this is beautiful 45 ಏನ್ ರೈಡ್ 10 ರೂಪಾಯಿ ಇದಕ್ಕೆ ಬಾಯ್ ಇನ್ನೊಮ್ಮೆ ಸಿಗಿ ಆಮೇಲೆ ಎಂತ ಗೊತ್ತಿಲ್ಲ ದಾದವಂಡ ನಾನಾರ ತಿಕ್ಕುಗ ಶೋರ್ ಯಾನಂತ ರೆಡಿ ಇಲ್ಲ ನಿನ್ನೊಟ್ಟಿಗೆ ಹೋಗ್ಬೇಕು ಯಾನಂತ ಬಿಸಿ ಇಪ್ಪೆ ಯಾನೆಲ್ಲ ಫ್ರೀ ಮಾಡಿದ್ವೆ
ಬಾಯ್ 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 Miss you. ಮಿಸ್ ಯು ಟು ಬಾಯ್ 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 ಬಾಯ್. ಬೋರ್ಡ್ ಕೆಳಗೆ ಹಾಕೋದು ಖಂಡಿತ ಬೋರ್ಡ್ ಕೆಳಗೆ ಎತ್ತಕ್ಕೆ ಆಗ್ತಿದ್ದ ನೋಡಿ ರಂಜಿತ್ ಅವ್ರ ಹೆಸರಿದ್ರು ಬೋರ್ಡ್ ಬಿದ್ದು. ಸಾರಿ ಅಲ್ಲಿಗ ನಾನು ಬ್ಲಾಗ್ ಮಲ್ಪನ ಪೆಟ್ಟಿಗೆ ಬೋರ್ಡ್ ಎತ್ತಿತ್ತು ಬಂದು ಎಂಕ್ಲೆ ಟ್ರೀಟ್ ಎತ್ಕೊರಿಯರು ಥ್ಯಾಂಕ್ ಯು ಸೋ ಮಚ್ ನಾನು ರ್ಯಾನ್ ಎತ್ಕೊರ್ಬೇರೆ ಗಮ್ಮತ್ ಏತಿನ್ ಪರಾತ್ ಜೈ ಬಾಯ್ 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 ಬಾಯ್. ಬಾಯ್ ಟಾಟಾ ಐಡಿಯಲ್ ಬೈದಾ ಎಂಕಲು ಥ್ಯಾಂಕ್ ಯು ಡಿಲಿಷಿಯಸ್ ಉಂಟು ನಾವಿಲ್ಲಿ ಐಡಿಯಲ್ ಮುಳ್ಳು ಬಾರಿ ಶೋಕ್ ಕ್ಲಿಯರ್ ಬರ್ಕೊಂಡು ಮಾತ್ರ ಲೈಟ್ ಉಂಡತ್ತೆ ಕ್ಲಿಯರ್ ಗೈಸ್ ಯಾನ್ ಡಿಮಾರ್ಟ್ ಸಿಟಿ ಸೆಂಟರ್ ಪೂರ ಪೋದ್ ಬತ್ತೆ ಡಿಮಾರ್ಟ್ ಪೋತೀನಿ ಬೊಕ ಸಿಟಿ ಸೆಂಟರ್ ಪೋಪೆ ಅಂದ ಐಡಿಯಾ ಇಜ್ಜಂಡ್ ಡಿಮಾರ್ಟ್ ಎಂಕ್ಲಿಕೆಂಡ ವಿಡಿಯೋ ಮಲ್ಪೊಲಿ ಅಂದ್ ಅಲ್ಪ ಪರ್ಮಿಷನ್ ಇಜ್ಜಿ ಅಂಚ ಇಂಕ್ಲ ಸಿಟಿ ಸೆಂಟರ್ ಪೋಯಿನಿ ಆತ್ಮೀಯ ತಿಕ್ಕೆರತ ಆರ್ನೊಟ್ಟು ವಿಡಿಯೋ ಮಲ್ಪೆರಿತ್ತಂಡೆ ಐಕ್ ಬೊಕ ಸಿಟಿ ಸೆಂಟರ್ ಗೆ ಬಲೆ ಪಂಡೆರ್ ಐಕ್ ಸಿಟಿ ಸೆಂಟರ್ ಪೋಯಿನಿ ಫೈನಲಿ ಆತ್ಮೀಯ ಅಕ್ಕನ್ ಮೀಟ್ ಆದ್ ಖುಷಿ ಅಂಡ್ ಆ ಮುರಂದಿ ಇಂಚ್ ಪಾನೊಂದು ಇತ್ತೇರು ಅವರ ಮೀಟ್ ಆವೊಂದು ಆತ್ಮೀಯ ಅಕ್ಕ ಬೊಕ್ಕ ವಿತ್ ಫ್ಯಾಮಿಲಿ ದಾರಿಗೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಪ್ರೀತಿ ಎಪ್ಪಲ ಇಂಚನ್ ಇಪ್ಪಡ್ ಕಾಂಡೆ ಒರ್ಮರೆಗ್ ಪೋತೆ ಅನ್ ಮುಲ್ಪಾರ್ದು ಇಲ್ಲಾರ್ದು ಬನ್ನಗ 4:45 ಆತುಂಡು ಅಂಚೆ ನಿಕ್ಲೆಗ ಡಿಮಾರ್ಟ್ ದಾದಪುರ ದೇತೊಂದೆ ಪಂದ ನೆಕ್ಸ್ಟ್ ವ್ಲಾಗ್ ತೂಪವೆ ದಯಪಂಡ ಈ ವ್ಲಾಗ್ ತೂಪಣ್ಣ ಮಸ್ತ್ ಉದ್ದ ಆಪುಂಡು ವ್ಲಾಗ್ ಐಕ್ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಐಬೋಗ ನಿಕ್ಲು ಫಸ್ಟ್ ಟೈಮ್ ಎನ್ನ ಚಾನಲ್ ತೂಂದಿತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಮಾತೆರೆಗ್ಲ ಸಪೋರ್ಟ್ ಮನ್ಪ್ಲೆ ನನಂಜ್ ವಿಡಿಯೋದ ಟಿಕೆ ತಿಕ್ಕು ಟೇಕ್ ಕೇರ್ ಬಾಯ್